ನಮಸ್ಕಾರ ನಮ್ಮ ತುಳುವೆರೆಗೆ ಯಾನ್ ಈ ವಿಡಿಯೋಡು ಫೋಟೋ ಎಡಿಟ್ ಮನ್ಪುನಿ ಎಂಚ ಪಂಡದು ಕೊರೊಂದುಲ್ಲೆ ಈ ಆ್ಯಪ್ನು ಯೂಸ್ ಮಂತದು ನಿಕ್ಲೆಗೆ ಭಾರಿ ಖುಷಿ ಹೌದಾಯ ಪಂಡ ಈ ಆ್ಯಪ್ನು ಯೂಸ್ ಮಂತದು ನಿಕ್ಲೆಗೆ ಸಿಂಪಲ್ ಫೋಟೋನು ಭಾರಿ ಸೋಕುಡೆ ಎಡಿಟ್ ಮನ್ಪೊಲಿ ಏರು ಪೂರ ಫೋಟೋನು ಸೋಷಲ್ ಮೀಡಿಯಾದ ಅಪ್ಲೋಡ್ ಮನ್ಪೋರ ಸೋಷಲ್ ಮೀಡಿಯಾ ಪಂಡ ಫೇಸ್ಬುಕ್ ಇಜಂಡ ಇನ್ಸ್ಟಾಗ್ರಾಮ್ ಅತ್ತಂಡ ವಾಟ್ಸಪ್ ಸ್ಟೇಟಸ್ ಅಪಾಗ ಏರು ಪೂರ ಫೋಟೋನು ತೂಪೆರ ಅಕ್ಕಲೆ ಲೈಕ್ ಮನ್ಪೇರಿ ಬೊಕ್ಕ ಅಕ್ಕಲೆ ಮೆಸೇಜ್ ಮಂತದು ಕಮೆಂಟ್ ಮಂತದು ಕೇನುವೇರಿ ಒಂದು ಫೋಟೋನು ಎಂಚ ಎಡಿಟ್ ಮಂತಾರೆ ಓ ಆ್ಯಪ್ ಎಡಿಟ್ ಮಂತಾರೆ ಏನೇತ ಬಗ್ಗೆ ಎಂಕ್ಲೆಗ್ಲ ಪಂದು ಕೊರುವರ ಈ ಆ್ಯಪ್ನು ಯೂಸ್ ಮಂತದು ಸಿಂಪಲ್ ಫೋಟೋನ ಭಾರಿ ಸೋಕುಡೆ ಎಡಿಟ್ ಮನ್ಪೊಲಿ ಐತೊಟ್ಟಿಗೆ ನಿಕ್ಲ ಪುದರ್ಲ ಎಡಿಟ್ ಮನ್ಪೊಲಿ ಉದಾಹರಣೆ ಹೊಸ ಸ್ಟೈಲ್ ಬರೆಯಲಿ ನನ್ನ ಹೊಸ ಟೈಪ್ ಕೊಡು ಇಕ್ಲ ಉದಾಹರಣೆ ಆ್ಯಡ್ ಮಂತದು ಇಂಚೆ ಕ್ಲಿಕ್ ಎಡಿಟ್ ಆದುಪ್ಪುಣು ಆ ಟೆಸ್ಟ್ನ ವಾಟ್ಸಪ್ಗೂ ಡಿಪಿಗ್ಲ ಅಪ್ಲೋಡ್ ಮನ್ಪೊಲಿ ಇಂಚನ ಇನ್ಸ್ಟಾಗ್ರಾಮ್ಗ್ಲ ಪೋಸ್ಟ್ ಮನ್ಪೊಲಿ ಇದು ಟೆಸ್ಟ್ನ ಎಡಿಟ್ ಪ್ರೊಫೆಷನ್ ಎಡಿಟ್ ಅಲ್ಲಕ ತೋಜುಂಡು ಈ ನೆಟ್ ಸುಮಾರು ಎಡಿಟ್ ಮನ್ಪೊಲಿ ಬೇತೆ ಬೇತೆ ಆಪ್ಷನ್ಲ ಉಂಟು ವಿಡಿಯೋ ಸ್ಟಾರ್ಟ್ ಮನ್ಪನೆ ಹಿಡ್ದು ಏರ್ ಲೈಕ್ ಮಂತಿದ್ದೀರ ಲೈಕ್ ಮನ್ಪಲಿ ಏರ್ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅಂತಿದ್ದೀರ ಅಕ್ಲಿ ಸಬ್ಸ್ಕ್ರೈಬ್ ಮನ್ಪಲಿ ಬಲೆ ಆ್ಯಪ್ ಅನ್ಪೆ ಎಷ್ಟೋರು ಹೋದು ಖರ್ಚಿದ ಮಿತ್ತು ಕ್ಲಿಕ್ ಮನ್ಪುಲಿ ಅಲ್ಪ ಈ ಫೋಟೋ ಈ ಆ್ಯಪ್ನು ಡೌನ್ಲೋಡ್ ಮನ್ಪುಲಿ ಒಕ್ಕ ಈ ಆ್ಯಪ್ನು ಓಪನ್ ಮನ್ಪುಲಿ ಈ ಆ್ಯಪ್ಡು ಫೋಟೋ ಎಡಿಟ್ ಮನ್ಪುನ ಬೆಸ್ಟ್ ಆ್ಯಪು ಈ ಆ್ಯಪ್ಗು ಇಂಟರ್ನೆಟ್ ಆನ್ ಬೋರ್ಡು ಇದು ಅದು ಬೊಕ್ಕ ಈ ಆ್ಯಪ್ನು ಇಂಚ ಬರ್ಪುಡು ಇಂಚನೆ ಏನೇತಿ ಬೇತೆ ಬೇತೆ ಟೈಪ್ದ ಎಫೆಕ್ಟ್ಲ ತಿಕ್ಕೊಂಡು ಒಂಜಿ ಬೇತೆ ಬೇತೆ ಟೆಸ್ಟ್ ಟೈಪ್ಲ ತಿಕ್ಕೊಂಡು ಐದು ಬೊಕ್ಕ ಪಾಪ್ಯುಲರ್ ಆಪ್ಷನ್ ತಿಕ್ಕೊಂಡು ಇನ್ನಿಟ್ಟು ಗೊತ್ತಾಪುಡು ಓ ಎಫೆಕ್ಟ್ ಅಷ್ಟು ಪಾಪ್ಯುಲರ್ ಅದನ್ನೇ ಪಂಡಿದಿ ನಿಕ್ಲೆಗ್ ಒಂಜಿ ಕ್ಲಿಕ್ ಎಡಿಟ್ ಮನ್ಪೊಡ ಸಿಂಪಲ್ ನಿಕ್ಲೆಗ್ ಒಂಜಿ ಎಫೆಕ್ಟ್ದ ಮಿತ್ತು ಕ್ಲಿಕ್ ಮನ್ಪುಲೆ ಕ್ಲಿಕ್ ಮಂತದು ಆಯ್ಬೊಕ್ಕ ಕ್ರಿಯೇಟ್ ದ ಬಟನ್ ಉಂಟು ಐತ ಸೈಟ್ ದ ಬಟನ್ಗೆ ಕ್ಲಿಕ್ ಮನ್ಪುಲೆ ಐನೆ ಕ್ಲಿಕ್ ಮನ್ಪುನಕ ನಿಕ್ಲ ಗ್ಯಾಲರಿ ಓಪನ್ ಆಪುಂಡು ಐಟ್ ನಿಕ್ಲ ಫೋಟೋ ಕ್ಲಿಕ್ ಮನ್ಪುಲೆ ಒಕ್ಕ ಆ ಫೋಟೋನು ನಿಕ್ಲ ಲೆಕ್ಕಡ್ ಕ್ರಾಪ್ ಮನ್ಪುಲೆ ಇತ್ತೆ ಮೂರು ಪೂರು ಟೈಮ್ ದೆತೊಂಡು ಪ್ರೊಸೆಸ್ ಆಯರೆ ಸ್ಟಾರ್ಟ್ ಆತದು ಪ್ರೊಸೆಸ್ ಆದ ಬೊಕ್ಕ ನಿಕ್ಲೆಗ್ ಫೋಟೋ ಎಡಿಟ್ ಆತದು ಫೋಟೋ ಎಡಿಟ್ ಆದ ಬೊಕ್ಕ ಇನ್ನಿಟ್ಟು ಬೇತೆ ಬೇತೆ ಆಪ್ಷನ್ ಉಂಟು ಇನ್ನಿಟ್ಟು ಫೋಟೋನು ಝೂಮ್ ಮನ್ಪೊಲಿ ಒಕ್ಕ ಇನ್ನಿಟ್ಟು ಕ್ರಾಫ್ಲ ಮನ್ಪೊಲಿ ಒಕ್ಕ ಇನ್ನಿಟ್ಟು ಫ್ರೇಮ್ ಆ್ಯಡ್ ಮನ್ಪೊಲಿ ಐತ ಒಟ್ಟಿಗೆ ಬೇತೆ ಬೇತೆ ಫಿಲ್ಟರ್ ಯೂಸ್ ಮನ್ಪೊಲಿ ಕಲರ್ಲ ಆ್ಯಡ್ ಮನ್ಪೊಲಿ ಟೆಸ್ಟ್ ಆ್ಯಡ್ ಮನ್ಪೊಲಿ ಇನ್ನಿಟ್ಟು ಎಡಿಟ್ ಮನ್ಪೆರೆ ಬೇತೆ ಬೇತೆ ಆಪ್ಷನ್ ಉಂಡು ಫೋಟೋನು ಸೇವ್ ಮನ್ಪೆರೆ ಡೌನ್ಲೋಡ್ ಆಪ್ಷನ್ಗೆ ಕ್ಲಿಕ್ ಮನ್ಪುಲೆ ಇನ್ನಿಟ್ಟು ಕ್ಲಿಕ್ ಮಂತದು ಆಯ್ಬೊಕ್ಕ ಇಂಚ ಆಪ್ಷನ್ ಬರ್ಪುಲಿ ಈ ಐಕಾನ್ದ ಇತ್ತು ಕ್ಲಿಕ್ ಮಂತದು ಫೋಟೋನು ಗ್ಯಾಲರಿಡ್ ಸೇವ್ ಮನ್ಪೊಲಿ ಭಾರಿ ಸುಲಭಡ್ ಫೋಟೋನು ಎಡಿಟ್ ಮನ್ಪೆರೆ ಇದು ಸಿಂಪಲ್ ಆ್ಯಪ್ ಮೂಲು ಸುಮಾರು ಟೆಸ್ಟ್ ಎಫೆಕ್ಟ್ ದಿಕ್ಕುಡು ಇನ್ನಿಟ್ಟು ಕೆಲವು ಎಫೆಕ್ಟ್ ಲೋಗೋಲ ಮನ್ಪೊಲಿ ಖಾಲಿ ಒಂಜಿ ಕ್ಲಿಕ್ ಇಕ್ಲ ಓ ಟೆಸ್ಟ್ ಸ್ಟೈಲ್ ಇಷ್ಟಾಪುಂಡು ಐತೆ ಮೆತ್ತಿ ಕ್ಲಿಕ್ ಮನ್ಪುಲಿ ಬೊಕ್ಕ ಇಂಚ ಬರ್ಪುಂಡು ಮುಲ್ಪ ನಿಕ್ಲೆಗ ತಂಡ ಬೇತೆ ಕ್ಲಿಕ್ ಪುದರ್ ಟೈಪ್ ಮನ್ಪುಲಿ ಇತ್ತೆ ಆನು ಪುದರ್ ಟೈಪ್ ಮಂತೆ ಬೊಕ್ಕ ಸೈಡ್ ಒಂಜಿ ಕ್ರಿಯೇಟ್ ಕ್ಲಿಕ್ ಮನ್ಪುಲಿ ಅಪ್ಪಗ ಪ್ರೊಸೆಸ್ ಸ್ಟಾರ್ಟ್ ಆಪುಂಡು ಬೊಕ್ಕ ಡೌನ್ಲೋಡ್ ದ ಆಪ್ಷನ್ ದ ಮಿತ್ತಿ ಕ್ಲಿಕ್ ಮನ್ಪುಲೆ ಬೊಕ್ಕ ಇಂಚ ಬರ್ಪುಂಡು ಈ ಆಪ್ಷನ್ಗೆ ಕ್ಲಿಕ್ ಮಂತದು ಗ್ಯಾಲರಿಗೆ ಸೇವ್ಗೂ ಕ್ಲಿಕ್ ಮನ್ಪುಲೆ ನಿಕ್ಲೆಗೆ ಈ ವಿಡಿಯೋ ಇಷ್ಟ ಆದಿತ್ತಂದ ಲೈಕ್ ಮನ್ಪುಲಿ ಬೊಕ್ಕ ಕಮೆಂಟ್ ಮನ್ಪುಲಿ ಬೊಕ್ಕ ನಿಕ್ಲ ಫ್ರೆಂಡ್ಸ್ಗಳ ಶೇರ್ ಮನ್ಪುಲಿ ಬೊಕ್ಕ ಇಂಚಿನ ಟ್ರಿಕ್ದ ವಿಡಿಯೋ ಪಾಡುವ ಓ ಅಂಡಲ ಟ್ರಿಕ್ದ ವಿಡಿಯೋ ಪೋಡಿತ್ತಂದ ಕಮೆಂಟ್ ಮನ್ಪುಲಿ ಸಬ್ಸ್ಕ್ರೈಬ್ ಮನ್ಪರೆ ಮರಪುಡ್ಚಿ Story's over now, I must conclude.